ಮಾತೆರೆಗ್ಲ ಇನ್ನು ಶುಕ್ರವಾರ ಸೋನ ಶುಕ್ರವಾರದ ಲಾಸ್ಟ್ ಶುಕ್ರವಾರ ಫಸ್ಟ್ ಶುಕ್ರವಾರ ಪೋತ ನಡುಟು ವರಲಕ್ಷ್ಮಿ ಪೂಜೆದಾನಿ ಒಂಜಿ ಪೋತುಜ ಅದಕ್ಕೆ ಮುರಾಣ ಒಂಜಿ ಪೋಯ್ಜ ಎಂದು ಲಾಸ್ಟ್ದ ಈ ಸೋನಡ ಐನ್ ಶುಕ್ರವಾರ ಬೈದಳು ಐನ್ ಶುಕ್ರವಾರಲ ಪೋತೋಲಿ ಆಂಡ್ರ ಅಡ್ಡು ಮಿಸ್ ಆಂಡು ಒಂಜಿ ವಾರಡು ವರಲಕ್ಷ್ಮಿ ಪೂಜೆ ಅಂಚ ಪೋಯ್ಜಿ ಅಂಚಿನಿದ್ದ ಪಿದಾಡಿಯ ಪುರಾಲಗ್ಲ ಕಟೆಲಗ್ಲ ಈ ಸಾರಿ ಬಾರ್ದೆ ಬಲ್ಲು ಬಾಯ್ ಇನ್ನೊಂಜಿ ಸೋನ ಶುಕ್ರವಾರದ ಲಾಸ್ಟ್ ಶುಕ್ರವಾರ ಒಂಜಿ ಮಲ್ಲೋಡು ಹತ್ತೊಂಜಿ ವ್ಲಾಗ್ ಒಂಜಿ ಮಲ್ಪುಗ ಬತ್ತಿಗುಳ್ಳೆ ವ್ಲಾಗ್ ಶುರು ಮಲ್ಪುಗ ಅಂದೆಂದಿ ನಾಯಿಜಿ ಬತ್ತದ ಮುರಾಡಿ 2 ದಿನ ಎಡಿಟ್ ಪುಡ್ಸೋ ತಿಕ್ಕಂದ್ರೆ ವಿಡಿಯೋ ಪಾಡ್ರೆ ವ್ಲಾಗ್ ಪಾಡ್ರೆ ಈಗ ಅಂಚೆ ಬತ್ತದವಿನ ಎಡಿಟ್ ಮಲ್ತು ಎಡಿಟ್ ಹತ್ತು ಅಪ್ಲೋಡ್ ಗುದಿಯೇ ಅರ್ಧಂಬರ್ಧ ಎಡಿಟ್ ಪೂರ ಮಂತ್ ದಿದಿತ್ತಾಯಿ ಕೊಂಚ ಲಾಸ್ಟ್ ಕಾಪಿ ಆಯ್ರ ಕೇಂಜಿ 2 ದಿನ ಅಟ್ಲ ಅಂಚಾಂಡು ಅಂಚ ಇನಿಬೋ ಕೆಂಚಲ ಡೈರೆಕ್ಟ್ ಅಪ್ಲೋಡ್ ಮಲ್ತೆ ಅದ್ರ ಬೊಕ್ಕ ಇಂದು ದೀಪದಿ ಎರಬರ ಶುರು ಮಲ್ತೆ ಅಂಚ ವಿಡಿಯೋ ಮಲ್ಪೇರ್ನೆ ಬ್ಲಾಗ್ ಮಲ್ಪೇರ್ನೆ ಆಯ್ಜಿ ಅಂಚ ಇತ್ತೊಂಜಿ ಲಾಸ್ಟ್ ಒಂಜಿ ಸೋನ ಶುಕ್ರವಾರ ಒಂಜಿ ಮಲ್ತಿಜಿನ ಎಂಚ ಬಂದೊಂಜಿ ಇಲ್ಲಿಯೋಡು ಮಲ್ಪೇನೆ ಆತೆ ಸೋನದ ಫಸ್ಟ್ ಶುಕ್ರವಾರ ನಾನು ಮಲ್ತಿದ್ದೆ ಸರ್ವಾಲಂಕಾರ ಸೇವೆ ಮಲ್ಪದಿತ್ತೆ ಬರ್ಸಲ ಬೈದ್ರು ಬೊಕ ಫುಲ್ ಗಾಡಿಲು ಬರೋಂದುಂಡು ಐಕ್ ನಮ ಎದುರ್ಲ ಹತ್ತು ಪಿರಾವ್ಲತ್ ಒಂಜಿ ಸೈಡ್ ಉಂಟೆ ಸೈಡ್ ಪಂಡ ಏತು ಬಾಕಿಲು ಉಂಡೆ ಒಟ್ಟಿಗೆ ಏತು ಬಾಕಿಲು ಅಟೆ ಭಯ ನಡ್ತೊಂದ ಏನಟೆ ಬರಲ್ಯ ಏತು ಬಾಕಿಲು ಉಂಡು ಒಟ್ಟಿಗೆ ಅಂದೆ ಸುತ್ತ ಬಾಕಿಲುಂಡತ ನಮ್ಮ ಗಾಡಿ ಆಮೇತ ಬಾಕಿಲು ಅಂತಾನೆ ಕೂಡ ಮೂಲೊಂಜಿ ಬಾಕಿಲುಂಡು ಒಟ್ಟೇತು ಬಾಕಿಲಿ ನಾಲಾ ಇನ್ನಟೆ ಪೂರ ಬತ್ತುಂಡ ನಮ್ಮ ಕೂಡ ಪಿದೈ ಪೋಡ ದೈ ಪಂಡ ಪೂಕನಪ್ಪುನಾಂಡ ಅತ್ತನ ಸೇವೆದ ರಿಸಿಪ್ಟ್ ಮಲ್ಪುನಾಂಡ ನಮಿತ್ತೆ ನನ್ನ ಪಿರಪೋನಾಗ ಆ ಬಾಕಿಲ್ಡೆ ಪೋಡತ ಅಂದಾದ ಮಲ್ತೆ ಪಂಡ ದೇವಸ್ಥಾನದ ಪಿರ ಆಮೇತ ಬಾಕಿಲ್ಡೆ ಬತ್ತುಂಡಲ್ಲ ಪಿದೈ ಬನ್ನಾಗ ಎದುರು ಬಾಕಿಲ್ಡೆ ಬತ್ತಿಜಿ ಏತು ಜಾಜಿ ಎದುರ್ದ ಬಾಕಿಲ್ದೆ ಪಿದೈ ಬರ್ರೆ ಮನಸ್ಸು ಬರ್ತದೆ ಇದು ಆಮೆಯ ಒಂದು ಬತ್ತೆ ಚುನ ಐದು ಬೊಕ್ಕ ಪೂ ಪುರದ ತಂದು ಎದುರ್ದ ಬಾಕಿಲ್ದೇನೆ ಬತ್ತೆ ಕಾಸುಂಬೆ ಪಪ್ಪಡಗು ರಾತ್ರದ ಪೂಜೆ ಆದಿಜ್ಜಾಂಡ ಅಂಡ ಪೂಜೆಗೆ ಪೂರ ರೆಡಿ ಆದಿತ್ತಂಡು ಎಂಗೆ ದೂರ ಜಾಗ ತೆಗೆದಿತ್ತು ದೂರೇ ಆಂಡ ಸಾಲಿಯನ್ಲ ಎತ್ತರು ಪೂಜೆ ಮನ್ಪಾಗ ಅಂದು ಮುಲ್ಪ ಬ್ರಹ್ಮಾರ್ಪಣೆ ಬಿಡ್ರೆ ಐಕ್ ಬೊಕ ಮಾತೆರ್ಲ ಪೂಜೆ ಆಯ್ ಬೊಕ್ಕನೇ ಕಾತನ ರಶ್ ಆಪುನಾತ ಐಕ್ ನಮ ದುಂಬು ಪೋಯ ಮಾತೆರ್ಲ ಬೊಕ್ಕನೇ ಮಲ್ಪವೇರು ಜಾಸ್ತಿ ಅದು ಪೂರ ಪೂಜೆಗೆ ಉಂಟುವೇರು ಮುಲ್ಪ ಬಟ್ರಕು ಪೂರ ಕಾಲಿತ್ತೆರು ಅಂಚ ನಮ್ಮ ಬೇಗ ಪೂಜೆ ಮನ್ಪಾಯ ಬೊಕ ನಮಕ್ ಉಳ್ಳಾಯ್ದ ಪೂಜೆ ಆಯ್ನ ಸೀದಾ ಕಟೀಲಿಗೆ ಪೋಲ್ಯತ ಅಂದು ಮೊಬೈಲ್ ಮಿನಿ ಬೂರ್ಲ ಗಟ್ಟಿ ಎಂದ ಒಲ್ಲದ ಅಲಕೊಂಡು ಓಲಾ ಗಾಡಿ ಉಂಟಾಡ ಎಂಕ್ಲೇನ್ ವಾಕರತ್ತ ಅಲ್ಲ ಹೋಗುಲ ಮಲ್ಲಗತ್ತರ ಅಲ್ಪ ಗಾಡಿ ದೀನಿ ದೇವಸ್ಥಾನ ನಡೆದು ಭಕ್ತಿ ಬೊಕ್ಕ ಪಿರ ಪಯರ ಹಾಕೊಂಡ ಪಿರ ಕೂಡ ತಿರ್ಗದು ಪಯರ ಹಾಕೊಂಡ ಅರ್ಧ ಸೀರೆ ಚಂಡಿ ನೇ ಪಂಡೆಂದ ನೆಟೆ ಓಪನ್ ಉಂಡು ಈ ಬಾಕಿಲು ಓಪನ್ ಇತ್ತು ನಾಳೆ ಬರ್ತೀಜೀರ ನಿಕ್ಲೆ ಬ್ಯಾಕ್ ಕ್ಯಾಮ್ ತೋಚ್ಪಾವೆ ಫುಲ್ಲೆಗೆ ಪೊಕ್ಕಡೆ ಥರ ಗಾಡಿ ಅಲ್ಪ ದಿದ್ದು ಬರ್ತೀನಿ ಅಲ್ಪ ಫುಲ್ ಪಾರ್ಕಿಂಗ್ ಇಪ್ಪು ಜಾಗ ಇಪ್ಪಂದು ಒಂದು ಮುಲ್ಪನೆ ದಿದ್ದು ನಡ್ದೊಂದು ಪೋಯಿ ಸೀರೆ ಪೂರ ಚಂಡಿ ಈ ಕಾಂಡಿಡ್ದಿಂಚಿಲ್ಲ ಬರ್ಸನ ತಂಚ ಆತೊಂಜಿ ಜನ ಇಜ್ಜಾಂಡಿ ಈತು ವಾರಡು ಮಸ್ತ್ ರಶ್ ಇತ್ತು ಶ್ರಾವಣಡು ಇನಿ ಅಂತೆ ಹದಟ್ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅಂದ ಮಲ್ಲಿಗೆ ಚೆಂಡುಗೆ 600 ರೂಪಾಯಿ ಜಾಜಿಗೆ 150 ರೂಪಾಯಿ ನಂಗೆ ಈತ ಜಾಜಿ ತಿಕ್ಕೊಂಡು ಚೌತಿದ ಗಮ್ಮತ್ ರೋಡ್ ಸೈಡೇನೆ
ಗಾಡಿ ಉಂಟಾಯ್ತುಲ್ಲ ನಾನು ಸುಮಾರುಂಡು ಪೋಯರ್ ದಯಪಂಡ ಅಂಚಿ ಪೋಂಡ ಫುಲ್ ಬ್ಲಾಕ್ ಎಲ್ಲ ಗಾಡಿ ದೆಪ್ಪೆರೆ ರಾತ್ ಬರ್ತಾವುನ ಅದೇ ಕಟೀಲುಡ್ಲ ಫುಲ್ ರಶ್ ಇತ್ತುಂಡು ರಶ್ಶಿ ಪಂಡ ಪೂಜೆ ಶುರು ಆದಿ ಜನ ಅಂಚ ಉಲಾಯಿ ಬುಡೊಂದಿ ಜನ ಪೂರ ಪಿದಾಯಿ ಸ್ಟಕ್ ಆಯ್ಲ ಕಾತುಂಡು ಆಂಡ ಮುರಾಣಿಗ್ ಈತು ವಾರಗ್ ಕಂಪೇರ್ ಮನ್ಪುನಾಂಡ ಇನಿ ಆತೊಂಜಿ ರಶ್ ಇಜ್ಜಿ ಒರದ ರಶ್ಶಿ ನುರ್ಕು ಮುಗಿಬೇಕ ಬೊಕ್ಕ ಆತೊಂಜಿಜ್ಜಿ ಬೊಕ್ಕ ಒನಸು ಗಿತ್ತೆ ಪೋಂದುಲ ಒನಸುಡ್ಲ ತೂಲೆ ಮುರಾಣಿ ಎಂಕ್ಲೆಗ್ ಮಸ್ತ್ ಐನ್ನೆ ರೋಟ್ ಇತ್ತು ಎಂಕುಲು ಬೊಕ್ಕ ಅಲ್ಪ ಮಸ್ತ್ ಕೊಡ್ತು ಉಂತು ಇತ್ತೆ ಇನಿ ಅಂಚ ಉಂತೊಂದಿಜ್ಜಿ ಪೋಂದೆ ಉಂಡು ಲೈನ್ ಒನಸ್ ಶುರು ಆಯ್ನಾತ್ರೆ ಪೂಜೆ ಅವಳು ಶುರು ಆನ ಮುಲು ಒನಸ್ಲ ಶುರು ಆಪುಣ ಅಂಚ ನಮ್ಮ ಫಸ್ಟ್ ಡೇ ಉಲ್ಲ ಫಸ್ಟ್ ದ ಪಂತೆ ಆವೊಂದುಂಡು ಯಾನ್ ಫೋನಾಗ ನಿಕ್ಲೆಗ್ ಒಂಚೂರು ಶೂಟ್ ಮಂತೊಂದು ಪೋಯ ದಾಯ ಪಂಡ ಎಂಕ್ ಓದೋಂದು ಪೋಪುನಂಡ ಮಸ್ತ್ ಇಷ್ಟ ಒಲ್ಪಲಂಚೆ ನಾನು ಓದೋಂದು ಬೋಡೋಣ ಉಂತೋಂದು ಓದುವೆ ಸಾಲೆ ಅನ್ಬೇಕ ಬಲಯ ಪನೋಡು ಅಂಚ ಮಾತೆರೆಗ್ಲತ್ತು ಕೆಲವೆರೆಗಾನಲ್ಲ ಇಷ್ಟ ಅವು ಪಂದು ಇನ್ನೇನು ಪೂರ ನಿಕ್ಲೆ ತಜ್ಪಾಂದು ಪೋಪೆ ಎಂಡ್ ಪಾಯಿಂಟ್ ಹೊರಗಡೆ ಎಂಡ್ ಪಾಯಿಂಟ್ ಡಿಮಿಯ ದಿಕ್ಕಿನ ಇನಿ ಒಂದು ಶ್ರಾವಣಡ್ ರಡ್ಡು ಬಗೆ ಉಪ್ಪುಂಡು ಒಂಜಿ ಸೊಕ್ಕು ಉಪ್ಪುಂಡು ಒಂಜಿ ಗಸಿ ಇಪ್ಪುಂಡು ಬೊಕ್ಕ ಸಾರು ಉಪ್ಪು ವರಾನ ಮಾತ್ರ ದತ್ತನು ಕುಡೋರ ದತ್ತನಜಿ ಬೊಕ್ಕರ ಪಾಯಸ ದತ್ತನು ಉಪ್ಪು ರಡ್ ಸಲ ಇಂಚಕ್ಕೆ ನೋಡು ಬಟ್ಟಲ್ದೊಳ ದೆಕ್ಕಿಲ್ಲ ಎನ್ನ ಪ್ಲೇಟ್ ತುದು ನೀಕುಲು ಎನ್ನ ರೇತು ದಿನ ಬಂಜಿ ತಿಂತಿಜಿ ನಕ್ಕು ತಿಂತೆ ಅಂದ್ ಬಟ್ ದಾಯ ಪಂಡ ನಮಕ್ ತಿನ್ಪುನ ರೈಟ್ಸ್ ಉಂಡು ದಕ್ಕುನ ರೈಟ್ಸ್ ಇಜ್ಜಿ ಎತೋ ಜನ ನಾನು ಉಪ್ಪುಗೋಸ್ಕರ ಬಳಲುವೆರ ಐಕೋಸ್ಕರ ನಾನು ಪೂಜಿದು ತಿನ್ಪೆ ಅವಲ ದೇವಸ್ಥಾನಡಂತೂ ಒಂಜಿ ಉಪ್ಪುಲ ಪ್ಲೇಟಡ್ ಬುಡ್ಪುಜಿ ದಾದೆ ಆ ನಮ್ನೆ ಲುಂಗಿ ಕಟೊಂದು ಪೆಟ್ಟು ಬೋಪಾರ ಸಾಲಿಯನ್ ಒಂಜಿ ಐಸ್ ಕ್ರೀಮ್ ತಿಕ್ಕೊಂಡು ಪರ್ಸ ಉಂಡು ಗೊರ್ಚಿತ್ತು ನಾಂಡಲ ಪುಗೆ ಬಂದಿಲ್ಲಗೆ ಐಸ್ ಕ್ರೀಮ್ ಬೆಚ್ಚೊಂಡಿಯೇ ನೇ ಚೊಕೋಬಾರ್ ಬೆಚ್ಚುಂಡು ನೇ ಪುಗೆಯೋ ಪುಂದುಲೆಗೆ ನೇ ಪುಗೆಯೋ ಪುಂದುಲೆ ಮೇ ಪೆಟ್ಟು ಒಯ್ಲಾಗ ಪೋಪುಂದುಲೆಗೆ ಲುಂಗಿನ್ ಪೂರ ಕಾಟೊಂದು ಸೋಕುಂಡು ಮಸ್ತ್ ರಶ್ ಇಜ್ಜಾಂಡು ಪಂಡ ರಶ್ ಇತ್ತುಂಡು ಮುರಾಣಿ ರಡ್ಡು ವಾರಡ್ ಬರ್ತಡ್ ಸಲ ಬರ್ತದ ಆತ ರಶ್ ಇಜ್ಜಾಂಡು ದಯ ಪಂಡ ಇನ್ನು ಅಮಾವಾಸ್ಯೆಗೆ ಅಂಚ ಒಂತೆ ಕಮ್ಮಿ ಜನ ಅದೇ ಮುರಾಣಿ ಅಂಕುಲ್ ಮುಲ್ತು ಪಿದಾಡ್ನ ಪತ್ತಾರೆ ಆತನತೆ ಇನಿತೆ ಒರಂಬ ಕಾಲ ಆಪುನಾತೆ ಎಕ್ಕ ಅರ್ಧ ಕೊಡ ಮುಂದೆ ಖಾಲಿ ಬರ್ತೀನಿ ಎಂಕುಲ್ ಬನ್ನಾಗ ಭಾರಿ ಜೋರು ಬರ್ಸ ಗಾಳಿ ಬರ್ಸ ಕೆಲವು ಕಡೆ ಇತ್ತನ್ ಕೆಲವು ಕಡೆ ಇಜ್ಜ ಎಂಚಲ ಬತ್ತಾಂಡ್ ಬೇಲೆ ದಾಲೆಜ್ಜಿ ಸಿಂಕಡಿತ್ತಿನ ಪುರ ಕೆಲವು ಬಾಜನ ಪುರ ಪೋನನೆ ದಿಕ್ಕದು ಪಾರ್ದೆ ಬನ್ನಾಗ ಲೇಟ್ ಆವೊಂದು ಬೊಕ್ಕಲ ಎಂಕ್ಲೆಗ್ ಒಂಜಿ ಮಂಡೆಡ್ ತಿರ್ಗೋ ಲುಂಗಿಡೆ ಕುಲ್ತೇರು ಮ್ಯಾಚ್ ತೂವೊಂದು ಎಂಕ್ಲೆಗ್ ಬೇಲುಂಡು ಎಂಕ್ಲೆಗ್ ಆಯ್ತು ಒಂಜಿ ಅಸೈನ್ಮೆಂಟ್ ಆಯ್ತು ಎಂಕುಲ್ ಬರಾಯರ ಕುಲ್ದ ಟೌನು ಗೌತು వచ్చి ಕೈ ಎಂಕ್ಲೆಗ್ ಒಂಜಿ ಪವರ್ ಪಾಯಿಂಟ್ ದ ಒಂಜಿ ಅಸೈನ್ಮೆಂಟ್ ಮಾಡ್ತಾರೆ ಬೇಗ ಬರೀ ಪವರ್ ಪಾಯಿಂಟ್ ಮೂಡೆ ಬರೆ ಪಿನ್ಯಾನ ಓತ್ ಬರೆ ಓ ಸರಲ್ ಕೊಡು ಬರೆ ಸರಲ್ ಕೊಡು ಬರಲ್ ಬೋಲ ಹೆಡ್ಡಿಂಗ್ ಕೊಡು ನಡುಟ್ ಬರೆ ಪವರ್ ಪಾಯಿಂಟ್ ಮಲಡ ಖಾಲಿ ಪವರ್ ಪಾಯಿಂಟ್ ಎಂಎಸ್ ಪವರ್ ಪಾಯಿಂಟ್ ಅಂತ ಎಂಎಸ್ ಪವರ್ ಪಾಯಿಂಟ್ ಎಂ ಪಾಯಿಂಟ್ ಎಸ್ ಬರ್ದು ಪವರ್ ಪಾಯಿಂಟ್ ಮಲಡ ಬರೆ ಮಲಡ ಫುಲ್ ಎನ್ನ ನೋಡ್ಸ್ದ ಕಾಪಿ ಕೊರ್ಪು ನೆನ್ ಬಕ ದಾದ ಅನ್ಕೊಂಡು ನೆನ್ನ ನೋಟ್ಸ್
ಪವರ್ ಪಾಯಿಂಟ್ ಎನ್ನ ನೋಟ್ಸ್ದ ಮೇಯ್ನ್ ಪಾಯಿಂಟ್ಸನ್ನು ಮಾತ್ರ ನಾನು ಆಯುಷಗೆ ಕಾಪಿ ಮಲ್ಪುಂದು ಬಂದಿದ್ದೆ. ಸಾಧಾರಣ ಉಂಡೆ ಇಟ್ಟು ಕಾಪಿ ಮನ್ಪೇರೆ ಅಂಚ ಆಯ್ ಪೂರ ಬರೆನಾಗ ಯಾನ್ ಐಕ್ ಅಸೈನ್ಮೆಂಟ್ ಬಂಡ ಐಕ್ ಒಂಜಿಂದು ಮನ್ಪಡತ ಡಿಸೈನ್ಸ್ ಪೂರ ಅವೇನು ಪೂರ ಮಂತೊಂದುಲ್ಲ ಅಂಡತ ಆಯುಷ್ ಬೀಸ ಬೀಸ ಬರೇ ಐಕ್ ಬಾರ್ಡ್ರ್ ಅವು ಇಂದು ಪೂರ ಡಿಸೈನ್ ಪೂರ ಏನ್ರ ಪರ ಅಪ್ಪ ಮಲ್ತೆ ಗಂಟೆ ಕಾಲ್ ಕಮ್ಮಿ ಪದ್ರಾಡಾಂಡು 11 ಮುಕ್ಕಾಲಾಂಡು ಏತಂಟೆ ಕುಲ್ದಾಮೆ ಚುನ್ನ ಏತಂಟೆ ಬೈದು ಅಂದ್ ಏಲರೆ ಕುಲ್ತೋಡ ಬಾರಿ ಶೋಕ ಆದತಯ. ಲಾಸ್ಟ್ ಟೈಮ್ ಲಂಚ್ ಒಂಜಿ ಕಂಪ್ಯೂಟರ್ ಇತ್ತು ನಾಯಕ ಮಲ್ಪೆರೆ ಅವು ಲಂಚನೆ ಲಾಸ್ಟ್ ಮೂಮೆಂಟ್ ಕುಲ್ಲಿ ಇಂದು ಲಂಚನೆ ಅಂದ್ ಇಂಕ್ ಪುರ್ಸೊತ್ತು ಬೋಡತ್ತ ಅಂದ್ರೆ ಸುಲಭ. A4 ಶೀಟ್ ಪೂರ ಕಣಕದ ರೆಡಿ ಮಲ್ಪನ್ ಕನೆದೆ ಆಯ್ಜಿ ಕರೆಂಟು ಇತ್ತು ಕತ್ತಲೆಯಲ್ಲಿ ಆಯುಷನ ಅಮ್ಮ ಜಾನ್ ಇಲ್ಲಿ ಮಾಡ್ತಿದ್ದಾರೆ ಪೇಂಟ್ ಇನ್ವರ್ಟರ್ ಆನ್ ಅಲ್ಪ್ಲೇವು ಪೇಂಟ್ ಯಾವ ಜಾನ್ ಯಾನ್ ತೋಜನ ಕತ್ತಲೆಡು ಪೇಂಟ್ ಯಾವ ಜಾನ್ ಬೆ ಮಚ್ಚುಂಡು ಬ್ರಷ್ ಇಲ್ಲಾಂಡು ಪೇಂಟ್ ಮಿಷನ್ ಉಂಟಾ ಓ ಮಲ್ಲ ಮೆಲ್ಲೊಚ್ಚು ಮೆಲ್ಲ ಮೆಲ್ಲ. ಫೈನಲಿ ಅಸೈನ್ಮೆಂಟ್ ಕಂಪ್ಲೀಟೆಡ್. 2 ಜನ ಸೇರ್ನೆಟ್ಟು ಪದ್ರಾಡಾನ ಗಾಂಡ್ ಈ ವ್ಲಾಗಲ್ನೆಡೆ ಮುಗಿಪುಗ ನನ್ನ ಜೆಪ್ಪುನು ಎಲ್ಲ ತಿಕ್ಕುಗ ಬಾಯ್.